ಮಾತೆರೆಗ್ಲ ಸೊನ್ಮೆಲು ಆ್ಯಂಡ್ ವೆಲ್ಕಮ್ ಬ್ಯಾಕ್ ಟು ಅಮ್ಮಾಸ್ ಕಿಚನ್. ಇನ್ನಿದು ಸ್ಪೆಷಲ್ ದಾದ ಪಂಡ ಸಾಂಬಾರ್ ಮಲ್ತಂದ್ರೆ ಮಿಕ್ಸ್ ವೆಜಿಟೇಬಲ್ಸ್ ಪುರಪ ಅಂತ ಸಾಂಬಾರ್ ಎರಡು ಟೈಪ್ ಸಾಂಬಾರ್ ಮಲ್ಪೇರು. ಒಂಜಿ ಪೊಡಿ ಸಾಂಬಾರ್ ಬೊಕ್ಕ ಒಂಜಿ ಮಸಾಲನ್ ಪುರ ಕಡೇದ ಸಾಂಬಾರ್ ಮಲ್ಪೇರು. ಸೊ ಇನ್ನು ಟೈಪ್ ದ ಸಾಂಬಾರ್ ಮಲ್ಪೇರು ಅಂದ ತೂಕನಮ್ಮ ಮಸಾಲೆಗೆ ಮುಲ್ಪ ಚೂರು ತಾರೆದೆಣ್ಣೆ, ಬೇಸೊಪ್ಪು, ಉದ್ದ ಮುಂಚಿ ಬೊಕ್ಕ ಕೊತ್ತಂಬರಿ, ಚೂರು ಜೀರಿಗೆ, ಚೂರು ಸಾಸಿವೆ, ಚೂರು ಮೆತ್ತೆ, 3-4 ಬೆಳ್ಳುಳ್ಳಿ, ಚೂರು ಬೊಲಂತರಿ ಬೊಕ್ಕ ಚೂರು ಉರ್ದು ಬೊಕ್ಕ ಅರ್ಧ ಗಡಿ ತಾರಾಯಿ ಪಾಡ್ದು ಬೊಕ್ಕ ಚೂರು ಅರಸಿನ ಪಾಡ್ದು ಎಡ್ಡೆಡು ಫ್ರೈ ಮಲ್. ಮಸಾಲೆ ಗ್ರೈಂಡ್ ಮಲ್ತೊಂದಿತ್ತಿಲ್ಲ ಕನೆ ಬೇಳೆನ ಆಲ್ರೆಡಿ ಬೇಯರೆಗೆ ದೀದಿತ್ತೇರು. ಅದಕ್ಕಿಂತ ನಮ್ಮ ಕಟ್ ಮಲ್ದಿದ್ದಿನ ಗುಳ್ಳ, ಬಟಾಟೆ, ನುಗ್ಗೆ, ಟೊಮ್ಯಾಟೊ ಬೊಕ್ಕ ಈರುಳ್ಳಿ ಪಾಡ್ದು ಅದಕ್ಕೆ ಚೂರು ಉಪ್ಪು ಪಾಡ್ದು ಬೇಳೆದೊಟ್ಟಿಗೆ ಬೇರೆಗೆ ದೀವೋಡು. ತರಕಾರಿ ಬೊಕ್ಕ ಬೇಳೆ ಬೇಯೊಂದಿತ್ತಿಲ್ಲ ಕನೆ ನಮ್ಮ ಮಸಾಲೆ ಎಲ್ಲ ಗ್ರೈಂಡ್ ಮಲ್ದಿನ ಮಸಾಲೆ ನಿತ್ತೆ ನಮ್ಮ ಐಕ್ ಆ್ಯಡ್ ಮಲ್ಪುಗ ಆ್ಯಡ್ ಮಲ್ತಿ ಬೊಕ್ಕ ಐಕ್ ಏತ್ ನೀರು ಬೋಡಾತ್ ಪಾಡ್ದು ರುಚಿ ತೂದು ಏತ್ ಬೋಡಾತ್ ಉಪ್ಪು ಪಾಡ್ದು ಬೊಕ್ಕ ಇಂಗ ಬೊಕ್ಕ ಒಂಜಿ ಕಿಂಜ ತೊಂಡು ಬೆಲ್ಲ ಪಾಡ್ದು ಕೊದ್ದಿಯರೆಗೆ ಬಿಡೋಡು. ಸ್ವಲ್ಪ ಇಂಗ ಬೊಕ್ಕ ಬೆಲ್ಲ ಪಾಡ್ದಿನ ಕ್ಲಿಪ್ಪಿಂಗ್ ಮಿಸ್ ಆತಂಡ. ಸಾರು ಎಡ್ಡೆ ಕೊದ್ದಿ ಬೊಕ್ಕ ಸಾಸಿವೆ ಬೊಕ್ಕ ಬೇಸೊಪ್ಪದ ಒಗ್ಗರಣೆ ಪಾಡ್ಲೆ. ಬೆಚ್ಚ ಸಾಂಬಾರ್ ರೆಡಿ ಆ್ಯಂಡ್ ನಿಕ್ಲೆಗೆ ರೆಸಿಪಿ ಇಷ್ಟ ಆದಿತ್ತು ನಾ ಪ್ಲೀಸ್ ಒಂಜಿ ಲೈಕ್ ಶೇರ್ ಆ್ಯಂಡ್ ಇಯರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೊಗೊಂದಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲಿ. ನಾನು ತಿಕ್ಕ ಕೊಡೊಂಚಿ ಎಡ್ಡೆ ರೆಸಿಪಿ ತೊಟ್ಟಿಗೆ. ಅಂಟಿಲ್ ದೆನ್ ಟೇಕ್ ಕೇರ್, ಬಾಯ್ ಬಾಯ್.